ನಮಸ್ಕಾರ ಮಾತೆರೆಗ್ಲ ವಿಡ್ಸ್ ಕುಕ್ಕಿಂಗ್ ನಿಗಲೆ ಸ್ವಾಗತ. ಯಾನಿನಿ ಪತ್ರಡ್ಡೇನು ಒಗ್ಗರಣೆ ಪಾಡ್ದು ಮಲ್ತೊಂದುಲ್ಲೆ ಬಲೆ ತೂಕ ಇಂಚ ಮಲ್ಪುನ್ ಪಂದು ತೇವದ ಇರತ್ತ ಗಟ್ಟಿ ಮಲ್ಪರೆಗ್ ಯಾನ್ ಮುಲ್ ಒಂಜಾರೆ ಕಪ್ದಾತ್ ಅರಿಗೆ ತೊನ್ವೆ. ಮುಂದೇನು ಒಂಜಿ ಮುಜಿನಾಲ್ ಸರ್ತಿ ನೀರು ಪಾಡ್ದು ಲಾಯ್ಕಡ್ ದೆಕ್ಕಗ ದೆಕ್ಕದ ಆಯ್ಬೊಕ್ಕ ಕೂಡ ನೀರು ಪಾಡ್ದು ಒಂಜಿ 2 ಗಂಟೆ ನನೆಯವರೆದೀಕ ಯಾನ್ ಮೂಲು ತೇವದ ಇರೆಗೆ ತೊಂದೆ ಆಯ್ತಾ ದಂಟನ್ ಪೂರ ಲಾಯ್ಕಡ್ ಗೆಪ್ಪೋಡು ತುಲೆ ಇಂಚ ಸೈಡ್ ಇಡ್ತಿನ ಕಿಂಜ ಕಿಂಜ ದಂಟನ್ಲ ಗೆಪ್ಪೋಡಾಪುಂಡು. ಪೂರ ಇರೇನ್ಲ ಯಾನಿಂಚ ಕ್ಲೀನ್ ಮಂತದ್ದೆ ತಂದೆ ಇರೇನಿತ್ತೆ ಇತ್ತದ ಮಲ್ಲ ಪೀಸ್ ಮಲ್ತ್ ಕಟ್ ಮಲ್ತದ. ಈಗ ಇತ್ತೆ ಗಟ್ಟಿಗೆ ಬಂದ ರೆಡಿ ಮಲ್ಪುಗ ಐಕೆ ಅನ್ಮೂಲ್ ಬಣಲೆಗ್ ಒಂಜಿ ಮಲ್ಲ ಚಮಚ ಕೊತ್ತಂಬರಿ ಪಾಡೊಂದುಲ್ಲೆ, ಒಂಜಿ ಕಿಂಜ ಚಮಚ ಜೀರಿಗೆ, ಅರ್ಧ ಕಿಂಜ ಚಮಚ ಸಾಸಿಮಿ, ಬೊಕ ಒಂಜಿ ಐನಾಜಿ ಕೆಂಪು ಮುಂಚಿ ಉನ್ನೆಲ್ಲ ಪಾಡುವೆ. ಇತನೆ ಕೊಂಚೂರು ತಾರೆದೆಣ್ಣೆ ಪಾಡ್ದು ಉನ್ನೆಲ್ಲ ಲಾಯ್ಕಡ್ ಪೊತ್ಪುಗ ಒಂದಿತ್ತೆ ಪೊತ್ತು ದಾಂಡು ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಎಕ್ಕಡ್ ನನಿತ್ತಿ ತಿನ್ನ ಅರಿನ್ ಪಾಡ್ಗ ಐಕ್ ಒಂದೇನು ಪೊತ್ತಿತ್ತಿನ ಸಾಮಾನ್ಲ ಪಾಡ್ಗ ಒಂಜಿ ಅರ್ಧ ಕಿಂಜ ಗಡಿ ತಾರಾಯಿ ಪಾಡ್ಗ ಬೊಕ ಒಂಜಿ ಲಿಂಬು ಸೈಜ್ದಾತ್ ಪುಲಿ ಬೊಕ ಅರ್ಧ ಚಮಚ ಮಂಜಲ್ದ ಪುಡಿ ಬೊಕ ರುಚಿ ಬೋಡ ಏನತ್ತು ಉಪ್ಪು ನೆಕ್ಕೊಂತೆ ನೀರು ಪಾಡ್ದು ನೇನು ಕಡೆಗ ಇದು ಸಣ್ಣ ಅವಡು ಒಂಜಿ ಬಾಜನೋ ಪಾಡೊಂದುಲ್ಲೆ. ಇತ್ತೆ ಯಾನ್ ಮೂಲು ತೊಂದುಡು ನೀರು ಬೆಚ್ಚವರೆದೀತೆ ಇತ್ತೆ ಗಟ್ಟಿ ಪತ್ತಾಗ ಸುರುಟೆ ಒಂಜಿ ಇರೆಗೆ ತಂದು ಐಕ್ ಬಂದೋ ನೀಂಚ ಲಾಯ್ಕಡ್ ತೇಪುವೆ ಇತ್ತೆ ಐತಮ್ ಇತ್ತು ಕುಡೊಂಜಿ ಇರೆದೀಕ ಐಕ್ಲ ಇಂಚೆನೆ ಬಂದ ಸ್ಪ್ರೆಡ್ ಮಲ್ಪುಗ ಮಿತ್ತು ಮಿತ್ತು ಒಂಜಿ 4 ಈರೆ ಇಂಚೆನೆ ದೀಕ ಇತ್ತೆ ಒಂದೇನು ರೋಲ್ ಮಲ್ಪುಗ ತುಲೆ ಇಂಚ ರೋಲ್ ಮಲ್ಪನಾಗಲ್ಲ ಒಂತೆ ಸೈಡ್ಗೆ ಬಂದ ಇಂಚ ತೇಪುಗ ಮಿತ್ತಿರ್ದಲ್ಲ ಬಂದ ಒಂತೆ ಇಂಚ ಪಾಡ್ಗ ಇತ್ತೆ ಒರಿ ದಿನ ಗಟ್ಟಿಲ್ಲ ರೆಡಿ ಮಲ್ಪುಗ ಗಟ್ಟಿ ಪೂರ ಪತ್ತದ ರೆಡಿ ಆಂಡ್ ಒಂದೇನಿತ್ತೆ ತೊಂದುಡು ಬೇಯರೆ ದಿಕ್ಕ ನೆಕ್ಕಿತ್ತೆ ಬಾಯಿ ಮುಚ್ಚುದು ಅರ್ಧ ಗಂಟೆ ಬೇಯರೆ ದಿಕ್ಕ ಅರ್ಧ ಗಂಟೆ ಆಂಡ್ ಇತ್ತೆ ಓಪನ್ ಮಂತು ತೂಕ ತಲೆ ಗಟ್ಟಿ ಬೇಯ್ದುಂಡು ಒಂದೇನು ಚಪ್ಪೆ ಆಯ್ಬೊಕ್ಕ ಒಂಜಿ ಪ್ಲೇಟಿಗೆ ಗೆಪ್ಪುಗ ಇತ್ತೆ ಒಂದೇನು ರೋಲ್ ಮಲ್ತದೆ ಇಂಚ ಕಟ್ ಮಲ್ಪುಗ ತೆಳು ಕಟ್ ಮಲ್ಪೋಡು ತುಲೆ ಇಂಚ
ಪೂರ ಗಟ್ಟಿನ್ಲ ಇಂಚನೆ ಕಟ್ ಮಲ್ಪುಗ. ಇತ್ತೆ ಒಂಜಿ ಬಣಲೆಗ್ ಒಂಜಿ ಕಿಂಜ ಚಮಚ ತಾರೆದೆಣ್ಣೆ ಪಾಡ್ಗ. ಐಕ ಒಂಜಿ ಮಲ್ಲ ಚಮಚಡು ನೆಲಗಡ್ಲೆ ಪಾಡ್ಗ. ಉನೇನು ಲಾಯ್ಕಡ್ ಪೊತ್ಪುಗ. ಒಂದಿತ್ತೆ ಪೊತ್ತು ದಾಂಡು ನೇನೊಂಜಿ ಪ್ಲೇಟಿಗೆ ಗೆಪ್ಪುಗ. ಇತ್ತೆ ಅವೇ ಬಣಲೆಗ್ ಒಂಜಿ ಮಲ್ಲ ಚಮಚಡು ತಾರೆದೆಣ್ಣೆ ಪಾಡ್ಗ. ತಾರೆದೆಣ್ಣೆ ಬೆಚ್ಚ ಆನಾಗ ಐಕ ಒಂಜಿ ಕಿಂಜ ಚಮಚ ಸಾಸಿಮಿ ಪಾಡ್ಗ. ಸಾಸಿಮಿ ಪುಡ ಒಂದು ಬನ್ನಾಗ ಐಕ ಒಂಜಿ ಕಿಂಜ ಚಮಚ ಉರ್ದಬೇಳೆ, ಒಂಜಿ ಕಿಂಜ ಚಮಚ ಕಡಲೆಬೇಳೆ ನೆನ್ ಪಾಡ್ ತಿರ್ಗಾಗ. ನೆಕ್ಕಿತ್ತೆ ಒಂತೆ ಬೇರ್ಸೊಪ್ಪುಲ ಪಾಡ್ಗ. ಒಂಜಿ 4-5 ಎಸಲು ಬೆಳ್ಳುಳ್ಳಿಲ ಗುದ್ದದ ಪಾಡ್ಗ. ಇತ್ತೆ ಒಂಜಿ ಮಲ್ಲ ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತದ ಪಾಡ್ಗ. ಇತ್ತೆ ನೀರುಳ್ಳಿದ ಕಲರ್ ಚೇಂಜ್ ಆನ ಊಟ ಕಾಯಾಗವನೇನು. ಇತ್ತೆ ನೆಕ್ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡ್ಗ. ಒಂದೇನು ಮಿಕ್ಸ್ ಮಲ್ಪುಗ. ಇತ್ತೆ ಎಕ್ಕಡ ಕಟ್ ಮಲ್ತಿತ್ತೀನ ತೇವದ ಗಟ್ಟಿನ ಒಂದೆಕ್ ಪಾಡ್ಗ. ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ. ಒಂದೇನೊಂಜಿ 5 ಮಿನಿಟ್ ಸ್ಲೋ ಗ್ಯಾಸ್ ಹಿಡ್ದಿದ್ದು ಲಾಯ್ಕಡ್ ತಿರ್ಗಾಗ. ಇತ್ತೆ ನೆಕ್ ರಡ್ಡು ಮಲ್ಲ ಚಮಚಡು ಪಿರಿದಿನ ತಾರಾಯಿ ಪಾಡ್ಗ. ಬೊಕ್ಕ ಪೊತ್ತಿತ್ತಿನ ನೆಲಕಡ್ಲೆಲ ಪಾಡ್ಗ. ಕೂಡ ತಿರ್ಗಾಗ ಒಂದು ಲಾಯ್ಕಡ್ ಮಿಕ್ಸ್ ಆವಡು. ಒಂದೇನು ಕೂಡ 2 ಮಿನಿಟ್ ಸ್ಲೋ ಗ್ಯಾಸ್ ಇಂಚನೆ ದೀಕ. ಒಗ್ಗರಣೆ ಪಾಡ್ದಿನ ಪತ್ರೊಡೆ ರೆಡಿ ಆತಂಡು. ಒಂದೇನಿತ್ತೆ ಸರ್ವ್ ಮಲ್ಪುಗ. ಒಂದು ಕಾಂಡೆದ ಚಾ ತೊಟ್ಟು ತಿನ್ನರಿಗೆ ಬಾರಿ ಶೋಕ್ ಹಾಕೊಂಡು ನಿಗುಲ್ಲ ಮಲ್ತದ್ದು ನಿಗಲಿಗೆ ಇಷ್ಟ ಅಂಡ ಇಂಕ ಲೈಕ್ ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.